ಬಕ ಆಕ್ಟಿಂಗ್ ಎಂಚಂಡಿವಿ ವಿಲನ್ ಆಕ್ಟಿಂಗ್ ಅವಡ ಹೀರೋನ್ ಆಕ್ಟಿಂಗ್ ಬಾರಿ ಶೋಕ ಲಕ್ಷ್ಮೀನ್ ಆಕ್ಟಿಂಗ್ ಎಂಟ ಲಕ್ಷ್ಮಣ ಬಾರಿ ಅಡ್ಡ ಬುಲಿಪುನವದ ಎಂಕ್ಲ ಕಣ್ಣ ನೀರು ಒತ್ತರು ನಮ್ಮ ಬರ್ಪಿನಾಲು ಕಡಂಗಡು ಮೂಕು ಮುಟ ಬರ್ದು ಕಡಂಗಡ ಬಾಕಿಲೆ ಜೇದಲ್ದೆ ಹಾ ಪೂರಗಲೆಲ್ಲ ಆಕ್ಟಿಂಗ್ ಮಸ್ತ್ ಇಡ್ರಿ ಹೀರೋಯಿನ್ ಆಕ್ಟಿಂಗ್ ಮಸ್ತ್ ಇಡ್ಡ ಇತ್ತು ಸ್ಪೆಷಲಿ ಇರ್ನ ಮನಸ್ಸು ಒಂಜಿ ಕುಲ್ಲುನ ಆಕ್ಟಿಂಗ್ ಬಂಡ ಒಂಜಿ ಸ್ಪೆಷಲಿ ಲಕ್ಷ್ಮಿನ ಆಕ್ಟಿಂಗ್ ಲಾಸ್ಟ್ ದ ಸೀನ್ ಅಂತೂ ನಮ್ಗೆ ಫೀಲ್ ಆಂಡವು ಲಕ್ಷ್ಮಿನ ಸ್ಪೆಷಲಿ ನಮ್ಮ ಹೈಲೈಟ್ ಮಾಡ್ಕೊಡ ಹಾಕೊಂಡು ನೀರು ಪಾಲಾದು ಪೋಯರು ಕಲ್ಲು ಪಂಪಿನ ಕಾಯಿಲೆಡು ನರಳೊಂದುಲ್ಲೆರು ಸ್ವಾಮಿ ನರಳೊಂದುಲ್ಲೆರು. ನಮಸ್ಕಾರ ಮಾತಾರೆಗ್ಲ ಇನ್ನಿತ ಡ್ರಾಮು ಮಸ್ತ್ ಖುಷಿ ಆಂಡ್ ಇಂಕ ಟು ಬಿ ಫ್ರ್ಯಾಂಕ್ ಏನು ಪೊಂಡ ಲಕ್ಷ್ಮಿನ ಪಾತ್ರ ಪನ್ನುದೇ ಇನ್ನೊಮ್ಮೆ ನಿನ್ನನ್ನು ಏರು ಬಚ್ಚ ಮಲ್ಪೆರ ಬರ್ತೆ ಬಂದು ಅವು ಮಾತಾಡಿ ಬೊಕ್ಕ ಲಕ್ಷ್ಮಿನ ಪಾತ್ರ ಆ್ಯಕ್ಚುಲಿ ತೂವರೆ ಪೋಂಡ ಒಂಜಿ ಎಲ್ಲ ಒಂಜಿ ಪೊಣ್ಣು ಬಾಲೆ ಏತ್ ಒಂದೆಟ್ಟು ಬಂಗೋಡು ಮಿತ್ ಬರ್ಪೆರ ಅವು ಪಾತ್ರ ಒಂಜಿ ಆಕ್ಟಿಂಗ್ ಸೂಪರ್ ಆತಂಡ ಧನ್ವಣ್ಣ ಸೂಪರ್ ಈ ಯಾನು ದಾಲ ಪಾತ್ರ ಪೋಪುಜಿ ದಯ ಪಂಡ ಬೊಕ್ಕ ಹಿಂಗೆ ಗೊತ್ತಾಂಡಿ ಇದನ್ನ ಮೆಸೇಜ್ ಆ್ಯಕ್ಟ್ ಮಾಡ್ಕೊಂಡು ಎಲ್ಲರೂ ಬಂಡದು Wonderful, it is wonderful. It was wonderful experience. Thank you. Madam, like it. Lakshmi acting like Lakshmi, she is very good. Very extraordinary. ಗೆ ಪೂಜೆ ಕೊರ್ಪಮ್ಮ ಓಡು ಗದ್ದಿಗೆ ಪೂಜೆ ಕೊರ್ಪಮ್ಮ ಭಾಷೋಕದಂಜಿ ನಾಟಕ ಭಾಷೋಕದ ಆ್ಯಕ್ಟಿಂಗ್ ಆದಿಪಾಡಿ ನಮ್ಮ ಸ್ಪೆಷಲಿ ಅದೇ ನಮ್ಮ ಚುಮ್ಮಿ ನಮ್ಮ ಟಿಕ್ಕಿ ಸುಷ್ಮಿತಾ ಆರ್ನ ಆ್ಯಕ್ಟಿಂಗ್ ಎಕ್ಸಲೆಂಟ್ ಆರ್ನ ಆ್ಯಕ್ಟಿಂಗ್ ಮಾತೆಲ್ಲ ಭಾಷೋಕ್ ವಿಲನ್ ಅಂತೂ ನಮಗೆ ಗೊತ್ತಿತ್ತಾರೆ ಸತ್ಯ ಇದೆ ಭಾಷೋದ ಆ್ಯಕ್ಟಿಂಗ್ ಆಯ್ತಲ್ಲ ಸ್ಪೆಷಲಿ ನಾನು ದಾಗೋಸ್ಕರ ಚುಮ್ಮಿಗೋಸ್ಕರ ಬಂದ್ಕೊಂಡ ಅದು ಇನ್ನು ಮುಟ್ಟೆ ಆ್ಯಕ್ಟಿಂಗೇ ಬಂದಿದ್ದರಿಗೆ ಎಂಕಲ್ ಬಸ್ ತೂನೆ ಪೆಟ್ಟಿಗೆ ಸುಷ್ಮಿತಕ್ಕನ ಭಾಷೋಕದ ಆ್ಯಕ್ಟಿಂಗ್ ದಾದಯ ಈ ಉಜ್ಜಿ ಪೊಣ್ಣು ಊರಿಡಿ ಪ್ರಚಾರ ಆತಡು ಆಟ ನಮ್ಮ ಊರ್ದಂಗ್ಲೆ ಮದ್ವೆ ಆಟೋಡತ್ತ ಒಂಜತ್ತೊಂಜಿ ರೀತಿ ಪ್ರಯೋಜನಕ್ಕೆ ಬರ್ಬೇರಿಯಾ ಬಾರ್ ಲಾಯ್ಕ್ ಆತಂದ್ರೆ ಎಂಕಲ್ ಅವು ಎಂಕಲ್ ಮುರಣಿ ಬಂದೆ ಎಂಕಲ್ ಬರ್ಪುನಾನೆ ಫಸ್ಟ್ ರೀಸನ್ ಎಂಕಲ್ನ ತವಳ ಬಲ್ಪದಾನೆ ಒಂಜಿ ಪೊಣ್ಣು ನಮ್ಮ ಮೆಗ್ದಿಲೆಕ ಸುಷ್ಮಿತಾ ಟಿಕ್ಕಿನ ವೈಫ್ ಅಲ್ಲಿ ಆ್ಯಕ್ಟಿಂಗ್ ತಿಯರ್ ಎಂದು ಬೈದಿನಿ ಎಂಕಲ್ ಮಸ್ತ್ ಸಮಯದಿಂದ ಎಂಕಲ್ ಎಂಜ ಇವೆಂಟ್ ಎಂಚಿನ ಇತ್ತದಲ್ಲ ಎಂಜ ಪಂಡಲ್ಲ ಇಜ್ಜಿಲಿಕ್ಕೆನ ಇಜ್ಜಿದನ್ನ ಎಂಕಲ್ ಪ್ರಾಕ್ಟೀಸ್ ಬಿಸಿ ಎಂಕಲ್ ಪ್ರಾಕ್ಟೀಸ್ ಬಿಡಿಸಿನ ಆಲ್ಮೋಸ್ಟ್ 4 ಮಂತ್ ಎಂಚ ಅಂಚ ಎಂಚಿನ ಅಂಚಲ್ಲ ಆ್ಯಕ್ಟಿಂಗ್ ಮಾಡ್ತಾರೆ ಎಂಕಲ್ ಕ್ಯೂರಿಯಸ್ ಆದಿತ್ತ ಬತ್ತ ಅಂದ ಅಕ್ಲೆ ಆ ಸಮಯದಿಂದ ಪರೊಂದಿತ್ತೀನಿ ಅಂದು ಪ್ರಾಕ್ಟೀಸ್ ಮಲ್ದೇರಿ ಎಫರ್ಟ್ ತೋಜೊಂದಿತ್ತೇನೆ ಭಾರಿ ಲಾಯ್ಕ್ ಆ್ಯಕ್ಟಿಂಗ್ ಮಲ್ದೇರಿ ಬ್ರಿಲಿಯಂಟ್ ಆ್ಯಕ್ಟಿಂಗ್ ಅಶೋಕ್ ಬನ್ನಿ ಇಲ್ಲಿ ಇವರಿಗೆ ತುಳು ಬರೋದಿಲ್ಲ ಆದರೂ ಇದರ ಮೇಲೆ ಒಂದು ಪ್ರೀತಿಯಿಂದ ಬಂದು ನಮ್ಮ ಡ್ರಾಮಾ ನೋಡಿದ್ದಾರೆ ನೀವೊಂದು ಹೇಳಿ 2 ಮಾತು. ನಾ ಹೇಳೋದಂದ್ರೆ ನಮಗೆ ನಾಟಕ ಒಳ್ಳೆ ಸೂಪರ್ ಕಂಡಿತ್ತು ನಮಗೆ ಒಳ್ಳೆ ಲಕ್ಷ್ಮಿ ಅನ್ನೋದು ಒಳ್ಳೆ ಸೂಪರ್ ಇಲ್ಲಿ ಟಚ್ ಆಯ್ತು ಸರ್ ನಮಗೆ ಇಲ್ಲಿ ಟಚ್ ಆಯ್ತು ಸರ್ ಇದು ಅಂತಿನ ಮೇರು ಹೀರೋಯಿನ್ ನಮ್ಮ ಲಕ್ಷ್ಮಿ ಅಕ್ಕ ಮೇರೆ ಮಾತಿರಲ್ಲ ಬುಲ್ಪಾಯಿನಾರೆ ಲಕ್ಷ್ಮಿ ಅಕ್ಕ ಇನ್ನಿತ ಹೀರೋಯಿನ್ ಮೇರೆ ಆಕ್ಟಿಂಗ್ ಮಂಡ ಆಕ್ಟಿಂಗ್ ಫಸ್ಟ್ ಟೈಮ್ ಅನ್ಕೊಂಡು ಟಾಪ್ ಸೂಪರ್ ಥ್ಯಾಂಕ್ ಯು ಇದೇ ನನಗುಲ ಇರು ವಾರಗು ಮೂಜಿ ಕಟ್ಟು ಬೀಡಿ ಹೆಚ್ಚಿಗೆ ತೊಟ್ರೆ ಸುರುಮತ್ತಿ ಏತು ಸಮಯ ಪಲ್ಲೆ ಫಸ್ಟ್ ಆಫ್ ಆಲ್ ಏನು ನಮ್ಮ ಧನು ಬ್ಲಾಗ್ ಧನ್ಯವಾದ ಬನ್ನೊಂದುಲ್ಲ ರ್ಯಾಪನ್ನಾಗ ಮೂಲು ನಡಪನ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ
ಇಂಕ ತೋಜುಂಡು ಸೋಷಿಯಲ್ ಮೀಡಿಯಾಡು ಪ್ರಚಾರ ತಿಕ್ಕುಂದಂಡ ಐಕ್ ಮೊಕಲ್ ಧನು ದಾಯಪಂಡ ನಿಕುಲು ಮಾತ ತೂದುಪ್ಪರೆ ಟೆಂಪಲ್ ಆಪಿನ ಕಾರ್ಯಕ್ರಮ ಆದುಪ್ಪು ಅದರ ಹಾಲಡ್ ಆಪಿನ ಕಾರ್ಯಕ್ರಮ ಆದುಪ್ಪು ಮ್ಯಾಕ್ಸಿಮಮ್ ಇತ್ತ ಕವರೇಜ್ ಕೊರ್ದು ಒಂಜಿ ಪ್ರಚಾರ ಕೊರ್ದು ಮುಲ್ಪ ಆಪಿನ ಪ್ರತಿ ಒಂಜಿ ಕಾರ್ಯಕ್ರಮ ಊರ್ದಾಕ್ಲೆಗ್ ಒಂಜಿ ಮುಟ್ಟಾವುನ ಎಡ್ಡೆ ಒಂಜಿ ಕೆಲಸವನ್ನು ಮಲ್ತೊಂದುಲ್ಲೇರು ಐಕಾದ್ರ ಧನ್ಯವಾದ ಬೊಕ್ಕ ನಾಟಕ ಎಂಚಾದನ ಪನ್ಪಿನೇನೆ ಮುಲ್ತ ಇತ್ತಿನ ಪ್ರೇಕ್ಷಕರ ನಿಕುಲ ತೂತಾರೆ ನಮ್ಮ ಮಾತೆಲ್ಲ ಎಡ್ಡೆ ಒಪಿನಿಯನ್ ಕೊಡ್ತಾ ಆಯ್ತಾ ಆಂಡ ಧನುನ ವೈಫ್ನ ಒಂಜಿ ಆ್ಯಕ್ಟಿಂಗ್ ಸೂಪರ್ ದಾಲ ಯಾನೆ ವೈಯಕ್ತಿಕವಾದ ಪೋದು ಆಳ್ಡ ಪಂಡನೆ ವೈಯಕ್ತಿಕವಾದ ಆಳ್ಡನೆ ಪೋದು ದಿಗದು ಪಂಡನೆ ಎಡ್ಡೆ ಆ್ಯಕ್ಟಿಂಗ್ ಮೊಕಲು ಮಲ್ದಿನ ಕರಿನ ಒಂಜಿ 4 ತಿಂಗಳು ದಿಂಚ ಮೊಕಲು ಮಲ್ದಿನ ಕೆಲಸ ಇನಿ ವೇದಿಕೆಡು ತೋಜಾದು ಕೊರಿಯರ್ ಎಂಚ ಪಂಡದು ಇನ್ಕ್ಲೂಡಿಂಗ್ ಲಕ್ಷ್ಮಿ ಮತ್ತು ಅಕ್ಲುಪುರ ಕೆಲಸರು ಯಾಕೆ ಮಲ್ಪನ ನಂಕುಲ ಕಣ್ಣು ನೀರು ಬರುವಂತು ಆಕ್ಸಿಡೆಂಟ್ ಆರು ನಿಜವಾದ ಲಕ್ಷ್ಮೀ ವರ್ಧನ ರಿಯಲಿ ವೆರಿ ವೆರಿ ಟ್ಯಾಲೆಂಟೆಡ್ ಭಯಂಕರ ಟ್ಯಾಲೆಂಟ್. ಓಕೆ